ನಮಸ್ಕಾರ ಯಾನಿಕ್ಲೆ ಹಿಡ್ದಾತಿನ ಕುಸಲ್ದರ್ಸೆ ನವೀನ್ ಪಡೀಲ್ ನಿಕುಷಿತ ವಿಷಯ ಪನ್ನಗ ನಮ್ಮ ತುಳುನಾಡದ ಸರ್ವ ಧರ್ಮದಕ್ಕೂ ಸಾಂಕದಿನ ಬಾಲೆ ನಮ್ಮ ಟಿ ವಿ ಐಕೆ 10 ವರ್ಷ ದಿಂಜಿದಲ್ಲಿ ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ಬೇತೆ ಬೇತೆ ಕ್ಷೇತ್ರದ ಆಯ್ತಾ ಎಂಜಿನ ಒಂದು ಪೇರು ಅಭಿರುಚಿನ ಮತ್ತು ನಮ್ಮ ಸಮಾಜಗೂ ತೆರಿಪದಿನಂಚಿನ ಒಂಜಿ ಕೋಸ್ಟಲ್ ಒಂಜಿ ಮಲ್ಲ ಚಾನಲ್ ದಯಪನ್ನಾಗ ನೆಟ್ಯಾಲ ಸುಮಾರು ಕಾರ್ಯಕ್ರಮ ಕೊಡುತ್ತೆ ಎನ್ನ ಪ್ರತಿಭೆನು ಮಸ್ತ್ ಈ ಚಾನಲ್ಡ್ ಮಾತೆರ್ಗಳ ತೋಜೋಲಕ ತೆರಿಪದು ಕೊಡ್ತೀನಿ ಒಂಜಿ ಚಾನಲ್ ಅಂಚಿನ ಯಾನಂದ ಅತ್ತಿ ಎನ್ನ ಅಂಚಿನ ಸುಮಾರು ಕಲಾವಿದರಿಗೆ ಒಂಜಿ ಬುಳೆಚಿಲ್ ಕೊಡ್ತೀನಿ ಅಂಚಿನ ನಮ್ಮ ಟಿ ವಿ 10 ವರ್ಷ ಅಂಡ್ ಪುರ್ಲು ನಡಪಾಡು ಬೇತೆ ಬೇತೆ ಕಾರ್ಯಕ್ರಮಗಳು ಬೇತೆ ಬೇತೆ ಕ್ಷೇತ್ರದ ಪ್ರತಿಭೆಯನ್ನು ಮತ್ತು ನಮ್ಮ ಟಿ ವಿದ ಮುಖಾಂತರ ತೊಚ್ಪೋನಂಚಿನ ಕಾರ್ಯಕ್ರಮ ಹೊಸತು ಬರಡು ಮಾತೆರ್ಲ ಈ ಚಾನಲ್ಗೆ ಆಶೀರ್ವಾದ ಮಲ್ಪಲೆ ನನ್ನ ದುಂಬಗೆ 25ನೇ ವರ್ಷ ದಿಂಜುನಂಚಿನ ಕಾರ್ಯಕ್ರಮ ಈ ಚಾನಲ್ದು ಬರಡು ಬಣ್ಣದು ಎನ್ನದು ಆಯ್ತಾ ಪರವಾದಿಯಾನ ಕುಸಂದರಸಿ ಸರ್ವಧರ್ಮದ ಈ ವೀಕ್ಷಕರಿಗೆ ಅನ್ನು ಸೊಲ್ಮೆ ಸೊಲ್ಲವೆ ತೂಂದು ಪುಲಾಪಲ ನಮ್ಮ ಟಿ ವಿ ನೆಟ್ಟು ಬರ್ಪನ ಹೊಸ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹ ಕೊಡಲಿ ಸೊಲ್ಲೆ.